ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಅಂದಾದ ಮಂತೊಂದುಲ್ಲೆ ಪಂಡ ಊರ್ದ ಕೋರಿದ ಸುಕ್ಕ ಮಂತೊಂದುಲ್ಲೆ ಮಾತೆರೆಲ್ಲ ಗೊತ್ತುಂಡು ನನ್ನ ಮನ್ಪೆರೆ ಯಾನೆಂಚ ಮನ್ಪೆ ಪಂದು ತೂಲೆ ಫಸ್ಟ್ಗ್ ಒಗ್ಗರಣೆ ದೀದ ಇಟ್ಟು ಕೋರಿನ ಸೋಕು ಬೇಯ್ಪವಡು ದಯ ಪಂಡ ಒಂದೊಂಚೂರು ಲೇಟ್ ಆಪು ಬೇಯ್ನಾಗ ದಯ ಪಂಡ ಊರ್ದ ಕೋರಿ ಅತ್ತ ಜಾಸ್ತಿ ಎಲುವೆ ಇಪ್ಪುನೆ ನೆಟ್ಟು ಅಂಡಲ ತಿನೆರೆ ಸೋಕಾಪುಂಡು. ಒಗ್ಗರಣೆಗೆ ಮೂಲು ಸಾಸಿವೆ ಕರಿಬೇವು ಐಬುಕ ಶುಂಠಿ ಬೆಳ್ಳುಳ್ಳಿ ಈರುಳ್ಳಿ ಪೂರ ಪಾರ್ದು ಸೋಕು ಫ್ರೈ ಮಲ್ಪೊಡು. ಐಬೊಕ್ಕ ನೆಕ್ ಕೋರಿ ಪಾರ್ದು ಬೇಯ್ಪವಡು. ನೆಕ್ಸ್ಟ್ ಮೂಲು 2 kg ಚಿಕನ್ಗೆ ಪುಳಿ ಮುಂಚಿ ಪೊಡಿ ರೆಡಿ ಮಲ್ಪುಗ ಫಸ್ಟ್ಗೆ ಕೊತ್ತಂಬರಿ ಜೀರಿಗೆ 2 kg ಚಿಕನ್ಗೆ ಏತು ಮುಂಚಿ ಬೋಡು ಆತು ಪಾರ್ದು ಗ್ರೈಂಡ್ ಮಲ್ಪೊಡು. ಐಬೊಕ್ಕ ನಮ್ಮ ಪುಳಿ ಮುಂಚಿ ಪೊಡಿ ರೆಡಿ ಆಪುಂಡು. ಮೂಲು ಚಿಕನ್ ಬೇಯನ್ ಬತ್ತುಂಡು. ನೆಕ್ಸ್ಟ್ ಪುಳಿ ಮುಂಚಿ ಪೊಡಿ ಪಾರ್ದು ಮಿಕ್ಸ್ ಮಲ್ಪೊಡು. ಮಿಕ್ಸ್ ಮಂತೊಂದೆ ಪೊಡು ಇಜ್ಜಿಂಡ ಅಡಿ ಪತ್ತುಂಡು. ಬೊಕ್ಕನೆಕ್ ಏತ್ ಬೋಡ ಆತು ಪುಳಿತ ರಸ ಮಲ್ತದು ಪಾಡುಡು. ನೆಕ್ಸ್ಟ್ ಒಂತೆ ತಾರಾಯಿ ಪೆರೆದು ಐನ್ ಫ್ರೈ ಮಲ್ತದು ಚಿಕನ್ಗೆ ಪಾರ್ದು ಮಿಕ್ಸ್ ಮನ್ಪೊಡು. ಅಡೆ ನಮ್ಮ ಚಿಕನ್ ಸುಕ್ಕ ರೆಡಿ ಆಪುಂಡು. ಸಿಂಪಲ್ ಆದ ಇಂಚ ಮನ್ಪೊಲಿ ಬೊಕ್ಕ ಒಂಜೊಂಜಿ ತಿಕ್ಕಡು ಒಂಜೊಂಜಿ ತರ ಮನ್ಪುವೆರು. ಎಂಕ್ಲು ಸಿಂಪಲ್ ಆದ ಇಂಚ ಮನ್ಪ ಟೇಸ್ಟಿ ಆದಿಪ್ಪುಂಡು. ಇಲ್ಲಲ್ಲಿ ನಮನೆ ಮಂತುಂಡು ಐತ ಟೇಸ್ಟ್ ಸಕ್ಕತ್ ಆದಿಪ್ಪುಂಡು. ಅಂಚೆನೆ ನಮ್ಮ ಪ್ರೀತಿಡ್ ಮಂತಿಪ್ಪತ ಅವು ಐರ್ದುಲ ಟೇಸ್ಟ್ ಕೊರ್ಪುಂಡು. ಇತ್ತೆ ಚಿಕನ್ ಸುಕ್ಕ ತಿನ್ಪುನ ಟೈಮು ಏರೆಗ್ ಪೂರ ಚಿಕನ್ ಸುಕ್ಕ ಪಂಡ ಇಷ್ಟ ಪಂದೆಂಗೆ ಕಮೆಂಟ್ ಮನ್ಪ್ಲೆ. ಇತ್ತೆ ಆನಿನಿ ಬೊಲ್ಪುಗು ಮದ್ರೆಂಗಿ ದಿಯೊಂದುಲ್ಲ ದಯ ಪಂಡ ಮಧ್ಯಾಹ್ನ ಮದ್ಮೆಗೆ ಪ್ಯಾರಂಡು ಐಕೆ ಆನ್ ಬೊಲ್ಪುಗು ಮದ್ರೆಂಗಿ ದಿಯೊಂದುಲ್ಲ ಎಂಕ್ ಮದ್ರೆಂಗಿ ಪಂಡ ಇಷ್ಟ ಅಂಡ ದಿಯರ ಟೈಮ್ ಇಪ್ಪುಜಿ ಇತ್ತೆ ಮದಿಮೆಗೆ ಪೋಪುನಂಡ ಮಧ್ಯಾಹ್ನ ಯಂಗ್ ಕಾಂಡೆ ಮದ್ರೆಂಗಿ ದೀಪುನಿ ಒಟ್ಟಾರೆ ದೀಪುನಿ ಎಂಕ್ ಮದ್ರೆಂಗಿ ದಿಯರ ದಾಲ ಬರ್ಪುಜಿ ಎನ್ನ ಕೈ ಕಾಂಡು ಚೂರಾಂಡಲ್ ಸೋಕ್ ದೀಪೆ ಬೇತಕ್ನ ಕೈಗೆ ಎಂಕ್ ದಿಯರನೆ ಬರ್ಪುಜಿ ಕೆಲವು ಪೂರ ಮಸ್ತ್ ಸೋಕ್ ಮದ್ರೆಂಗಿ ದೀಪೇರು. ಇತ್ತೆ ನಮ್ಮ ಮೂಲು ಮದ್ರೆಂಗಿ ದೀದಾಂಡು ಒಟ್ಟಾರೆ ದೀತೆ ಇತ್ತೆ ನಮ್ಮ ಮದಿಮೆಗೆ ಪೋಯಿ. ಹಾಯ್ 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 ಇತ್ತೆ ಎಂಕ್ಲ ಮದಿಮೆಗೆ ಕಾರ್ಡ್ ಪೋಂದುಲ್ಲ ಮದಿಮೆ ಬಂಟ್ವಾಳ ಡಿತ್ತಿನಿ ಹಾಯ್ ಮನ್ಪು ಇಂದು ಬೀಸ್ ರೋಡ್ ವರ್ಷ ವಾರಂದುಂಡು ಬೀಸ್ ರೋಡ್ ಜೋರ್ ಬೊಲ್ಲ ಎಂಕ್ಲು ಕಾರ್ದಲ್ಲ ಕುಲೊಂದ ಎಂಕ್ಲೇನ್ ಲಾಕ್ ಮಂತಿದ್ ಪೋತೇರು ಓಡೆ ಪೋತೇರು ಅಂತ ಗೊತ್ತುಂಜಿ ಅರ್ಧ ಗಂಟೆ ಆಯ್ನ್ ಕಾರ್ಡೆ ಕುಲೊಂದ ಬಾಲೆಗೆ ಗಾಡಿದು ತೊಂದ್ರೆ ಪೋತೇರು ಇಲ್ಲಡೆ ಎತ್ತು ನೀರ್ದು ಗಂಟೆ ಮೂಜಾರೆ 4:10 ಮೂಜಿ ಮುಪ್ಪಾಂಡ ಆಯ್ತು ಜಾಸ್ತಿ ಉಂಡು ಆಯ್ತು ಅಂಕಲ್ ಬಾಗ್ಲೆಲ್ಲ ಪ್ಲೇ ಏರೊಂಡ ಬರ್ಪಾರ ಅಲ್ಲಲ್ಲ ಐವಲ್ಲಿ ಬೀಸ್ ರೋಡ್ ಏರ್ ಬರೋಲ್ಲಾರ ನಿಂಗೆ ಕಮೆಂಟ್ ಮಾಡ್ಪ್ಲೇ. ಒಂದು ಬೀಸ್ ರೋಡ್ ಒಲ್ಪಲ್ಲ ಸಕ್ಕಲ್ದಲ್ಪನ ಸರ್ಕಲ್ ಇರ್ದುಲ್ಲ ಇಲ್ಲ ಓಲಾ ಒಂತಿಗ್ರು ಇಲ್ಲ ವರ್ಷ ಬಾರೊಂದುಂಟು. ಗುಡ್ ಈವ್ನಿಂಗ್ ಗಾಯ್ಸ್. ಈ ವ್ಲಾಗ್ ಎಂಡ್ ಮನ್ಪಡತ್ತ ಐಡ್ದುಂಬಿ ಅನ್ನಿಕ್ಲೆ ಒಂಜಿ ಕ್ವಶನ್ಗೆ ಆನ್ಸರ್ ಮನ್ಪೆ ಮಸ್ತ್ ಜನ ಈ ಕ್ವಶನ್ ಕೇಂದಿತ್ತಾರು ಮಸ್ತ್ ಸರ್ತಿ ನಾನು ಪ್ರತಿಯೊಂದು ವಿಡಿಯೋ ಪಾಡ್ನಾಗಲ ಐಟ್ ಒಂಜ ಅಂಡಲ ಕಮೆಂಟ್ ಮನ್ಪೋರು ಇರ್ ಜಾತಿ ಗೌಡ ಪಾಡ್ದರ್ತ ಗೌಡ ಪಂಡ ಇರ್ ತುಳು ಎಂಚ ಪಾತೇರ್ನಿ ಇರ್ನ ಕೊಂಕಣಿ ಆತ ಭಾಷೆ ಅಂಚ ಪೂರ ಮಸ್ತ್ ಜನ ಕೇನೊಂದಿತ್ತಾರೆ ಕಮೆಂಟೆಡ್. ಗೌಡಡು ಮಸ್ತ್ ಗೌಡ ಇಪ್ಪುನಿ ಇತ್ತೆ ಹುಡುಬಿ ಗೌಡ ಅಕ್ಲು ಕೊಂಕಣಿ ಪಾತೇರ್ನಿ ಎಂಕ್ಲು ಒಕ್ಕಲಿಗ ಗೌಡ ಎಂಕ್ಲು ತುಳುವೆ ಪಾತೇರ್ನಿ ಎಂಕ್ಲ ಭಾಷೆ ತುಳು. ಈ ಕ್ವಶನ್ ಮಸ್ತ್ ಸರ್ತಿ ಬೈದೇನೆ ಐ ಕ್ಯಾನ್ ಆನ್ಸರ್ ಮಂತೀನಿ ನಿಕ್ಲೆ ಈ ಕ್ವಶನ್ಗೆ ಆನ್ಸರ್ ತಿಕ್ಕುನಂದೇನ್ವೆ ಜಾತಿ ಪನ್ಪು ನಾವು ಇಂಪಾರ್ಟೆಂಟ್ ಅಂತ ನಮ್ಮ ಮಾತೇರ್ಲ ಒಂಜಿ ಅಂಡ ನಮ್ಮ ಪುಟ್ಟನವನೇ ಜಾತಿ ಪನ್ಪು ನಾವು ಬತಿ ಇಪ್ಪುಂಡು ನಮ್ಮ ದಾದ ಮನ್ಪೆರಲ ಆಪು ಜೈಕ್ ಅಂಡ್ ಆ ಜಾತಿ ಮಿತ್ತು ಈ ಜಾತಿ ಮಿತ್ತು ದಾಲೆಜ್ಜಿ ನಮ್ಮ ಮಾತಿರ್ಲ ಒಂಜಿ ಆಯ್ನತ್ ಬೇಗ ಕ್ವಶನ್ ಆ್ಯಂಡ್ ಆನ್ಸರ್ ವಿಡಿಯೋಲ ಮನ್ಪೆ ನಿಕ್ಲ ಮಸ್ತ್ ಕ್ವಶನ್ ಪೂರ ಆನ್ಸರ್ ಮನ್ಪೆರೆ ಆಪುಂಡು
ಅಂಡ್ ಇನ್ನಿತ ವ್ಲಾಗ್ ಎಂಡ್ ಮನ್ಪೆ ನನಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ವೆ ಅದ್ನೆಟ ಟೇಕ್ ಕೇರ್ ಬಾಯ್.